Tulu ಬಾಂಧವರಿಗೆ ಎನ್ನ ಮೋಕೆದ ಎಡ್ಡೆಪ್ಪು ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆಡು ನಮ್ಮ ಹಿರಿಯಕಲು ಪನೊಂದುತ್ತಿನ ಅಂಚ ಮಲ್ಪೆರೆ ಬಲ್ಲಿ ಇಂಚ ಮಲ್ಪೆರೆ ಬಲ್ಲಿಂದು ಪಂತಿನ ಆಂಡ ದಾಯ ಮಲ್ಪೆರೆ ಬಲ್ಲಿಂದು ಪನಂದಿನ ಕೆಲವು ವಿಚಾರದ ಬಗ್ಗೆ ಒಂತ ತೆರಿಯನುಗ. ಹಿರಿಯಕಲ್ನ ಪಾತೆರಗು ಮದಿಪು ಮರ್ಯಾದೆ ಕೊರ್ಪಿನ ಸಂಸ್ಕಾರ ನಮ್ಮ ತುಳುವೆರ್ನ. ಅಂಚಾದೆ ಅಗಲು ಪಣ್ಣಿನ ಪಾತೆರಗು ಪ್ರಶ್ನೆನೇ ಮಲ್ಪಂದೆ ಅವ್ವೇ ಸಾದಿಡು ಮುಂದುವರಿತು ನಮ್ಮ ಬೈದ. ಪ್ರಶ್ನೆ ಮಲ್ಪುನ ಅಭ್ಯಾಸ ಸುರು ಆಯಿ ಬೊಕ್ಕನೆ ಬಹುಶಃ ಹಿರಿಯಕಲ್ನ ಪಾತೆರನು ಕಡತು ಪೋಪಿನ ಆ ಮನಸ್ಥಿತಿ ಸುರುವಾಂಡು ಎಂದು ಪಣಲಿ. ಆಂಡ ಪ್ರಶ್ನೆಗೆ ಸರಿಯಾಯಿನ ಉತ್ತರ ತಿಕ್ಕಂದೆ ಪೋಯಿನ ವೆಡಾತ್ರ ನಮ್ಮ ಹಿರಿಯಕಲ್ನ ಪಾತೆರದ ಪಿರವು ಇತ್ತಿನ ಸತ್ಯಲು ಇನಿ ನಮ್ಮ ಎದುರು ಇಜ್ಜಿಂದು ಪಣ್ಪಿನಲ ಸತ್ಯನೇ. ಅಂಚಾದ ಅವು ಪೂರ ಮೂಢನಂಬಿಕೆಲು ಅರ್ಥ ದಾಂತಿನವು ಪಂಡದ ಆತಂಡು. ಅಂಚಂದು ಪೂರಲ ನಂಬಂದಿ ಸತ್ಯಲು ಅತ್ತು ಕೆಲವು ಮಾತ್ರ. ದಾಯ ಪಂಡ ಆನಿದ ಕಾಲದ ಸತ್ಯಲು ಇನಿ ಬದಲಾಯಿನ ಜೀವನ ಶೈಲಿ ಡಾತ್ರ ಅರ್ಥ ಕಳೆ ಒಂದುಂಡು. ಉದಾರ್ಮೆಗು ನಮ್ಮ ಹಿರಿಯಕುಲು ಕತ್ತಲೆಗು ಇಲ್ಲದ ಕಜವು ಅಡಿತು ಪಿದೈ ಪಾಡ್ರೆ ಬಲ್ಲಿಂದು ಪನೊಂದುತ್ತೀರು. ಅವು ಆ ಕಾಲಗೂ ಸರಿಯಾದಿಪ್ಪು. ದಾಯ ಪಂಡ ಅಪಗ ಚುಮುನಿದ ಮಿಣ್ಕ ಮಿಣ್ಕ ಬೊಲ್ಪುಗು ಹೂವಾಂಡ ಮುಖ್ಯ ವಸ್ತು ಕಜ ಉಡ್ದು ಪಿದೈ ಪೋವಾ ಪಂಪಿನ ಪೋಡಿಗೆಗು ಅಂಚ ಪಂಡದು ಉಪ್ಪೆರೆ ಯಾವು. ಆಂಡ ಇನಿತ ಪರಿಸ್ಥಿತಿಡು ರಾತ್ರೆಗ್ಲ ಪಗೆಲ್ದ ಬೊಲ್ಪು ಇಲ್ಲಡು ಉಪ್ಪನಗ ಆ ಪಾತೆರನು ಒತ್ತೊನ್ನ ಅಗತ್ಯ ಇಜ್ಜಿಂದು ತೋಜುಂಡು. ಅಂಚನೆ ದೀಪ ದೀಯಿ ಬೊಕ್ಕ ಕಜವು ಅಡಿಪೆರೆ ಬಲ್ಲಿಂದು ಪಂಪಿನ ಪಾತೆರಲ ಉಂಡು. ಅವೇ ಕಾರಣಗೂ ತುಳುವೆರ ಇಲ್ಲಡು ಕಜವು ಅಡಿತದೆ ದೀಪ ದೀಪಿನ ಕ್ರಮ ಉಪ್ಪುನು. ಜೆತ್ತಿ ಪಜೆನು ಮಡಿಪಂದೆ ಪೋವೆರೆ ಬಲ್ಲಿ ಉಂದು ಎಲ್ಲಿಯೊಡೆ ಜೋಕುಲೆಗು ಶಿಸ್ತು ಕಲ್ಪಾವೆರೆಗೆಂದು ಪಂಡಿನ ಪಾತೆರಾದಿಪ್ಪು. ನುಪ್ಪು ದಕ್ಕೆರೆ ಬಲ್ಲಿಂದು ಪಂಡದೆ ನಮ್ಮ ಹಿರಿಯಕಲು ಜೋಕುಲೆನು ಬುಲೆಪಾವೆರು. ಐತೊಟ್ಟುಗೆ ದಕ್ಕಿನ ನುಪ್ಪು ಕೂಡ ಪೆಜ್ಜೆರೆ ತಿಕ್ಕುಜಿ ಪಂಡದಲ ಪೋಡಿಪಾವೆರು. ಆ ಪಾತೆರ ಮಾತ್ರ ಸಾರ್ವಕಾಲಿಕ ಸತ್ಯ. ಏತೆ ಕಾಸು ದೊರ್ತುಂಡಲ ಪುಂಡಿ ನುಪ್ಪು ತಿಕ್ಕಂದಿ ಕಾಲ ಬರುವುಂದು ಇನಿತ ಆಹಾರ ತಜ್ಞರೇ ಎಚ್ಚರ ಕೊರೊಂದುಲ್ಲೆರು. ಅಪಗ ನಮ್ಮ ಹಿರಿಯಕಲು ಪಂತಿನವು ಸತ್ಯನೇ ಅತೆ. ಇಲ್ಲದ ಕಜವು ಅಡಿಪುನ ಮೈಸೂಡಿಗು ಒಂಜಾತು ನಿಯಮಲೇನು ನಮ್ಮ ಹಿರಿಯಕುಲು ಪಂತೆರು. ಮೈಸೂಡಿನ ಕೈಟು ಕೊರ್ರೆ ಬಲ್ಲಿ, ಮೈಪುನು ದೊಂಬುಗು ಪಾಡ್ರೆ ಬಲ್ಲಿ, ಗುತ್ತಿ ಮೈಪುಡು ಇಲ್ಲದಲೈ ಅಡಿತುಂಡ ಅವು ಕುಬಲಿಗೆ ಕೇಂದ್ರೆ ಬಲ್ಲಿ, ಅಂಬಿ ಅಡತಿನ ಮೈಸೂಡಿನ ದೆಕ್ಕೆರೆ ಬಲ್ಲಿ, ಕಜವು ಅಡಿಪುನಗ ಮೈಪು ಇಲ್ಲದ ಅಂಜೋನ ಕಾರುಗು ತಾಗೆರೆ ಬಲ್ಲಿ, ಮೈಪುನು ಅಡಿಮೇಲಾದು ದೀವೆರೆ ಬಲ್ಲಿ. ಬಲ್ಲಿಂದು ಪಂಪಿನ ಶಬ್ದಗೂ ಏತ್ ಶಕ್ತಿ ಉಂಡು ಪಂಡ ಅಂಚ ಮಲ್ಪೆರೆ ಬಲ್ಲಿಂದು ಪಂಡೆರ್ಡ ಕುಡವೊರ ಆ ಪಾತೆರ ಕಡತದು ನಡಪೆರೆಗು ಮನಸ್ಸು ಬರ್ಪುಜಿ. ಪಿರಕಾರುಗು ನೀರು ಪಾಡಂದೆ ಉಲೈ ಬರ್ರೆ ಬಲ್ಲಿ, ಕತ್ತಲೆಗು ಕುಂಟುನು ದರ್ತದು ಅರ್ದೆರೆ ಬಲ್ಲಿ, ತಡ್ಡೆಡು ಉಲೈ ಪಿದೈ ಉಂತುದು ದಾಲ ಕೊರ್ರೆ ಬಲ್ಲಿ, ತಡ್ಡೆಡು ಕುಲ್ಲೆರೆ ಬಲ್ಲಿ, ರಾತ್ರೆಗು ಕೈತ ನೆತ್ತಿ ದೆಪ್ಪೆರೆ ಬಲ್ಲಿ, ಚಂಡಿ ತರೆಗು ಎಣ್ಣೆ ಪಾಡ್ರೆ ಬಲ್ಲಿ, ಇಲ್ಲದ ಉಲೈ ಸುಯಿಲ್ ಪಾಡ್ರೆ ಬಲ್ಲಿ, ಬಾರದ ಇರೆ ಒಂಜೇ ಕೊಡಿ ಇಲ್ಲದ ಉಲೈ ಕನವೆರೆ ಬಲ್ಲಿ, ಬಂಜಿನಗಲೇನು ಕಡಪೆರೆ ಬಲ್ಲಿ, ಬಾಲೆನು ದಾಂಟೆರೆ ಬಲ್ಲಿ, ಪೆದಮು ಬಲಸೆರೆ ಬಲ್ಲಿ, ಪುಟುದಿನ ದಿನ ತಾನಿ ಕುಚ್ಚಿದೆಪ್ಪೆರೆ ಬಲ್ಲಿ, ಉಡೆದಿನ ಕನ್ನಡಿಡು ಮೋಣೆ ತೂವೆರೆ ಬಲ್ಲಿ, ಪಿನ್ನೆ ಕಡೆದಿ ಕಾಜಿ ಕೈಟು ಉಪ್ಪೆರೆ ಬಲ್ಲಿ, ಉಪ್ಪು ಬಿರ್ಕೆರೆ ಬಲ್ಲಿ, ಉಪ್ಪುದ ಕಡದಿ ಒಂಡ್ರೆ ಬಲ್ಲಿ, ಬೊಲ್ಪುಗು ಲಕ್ಕಿ ಕೂಡ್ಲೆ ಕಣಕದ ಅಟ್ಟಿನ ತೂವೆರೆ ಬಲ್ಲಿ, ಮರಣದ ಇಲ್ಲಗು ಪೋದು ಮೀಯಂದೆ ಉಲೈ ಬರ್ರೆ ಬಲ್ಲಿ. ಬಂದುಲೆ ನಮ್ಮ ಹಿರಿಯಕುಲು ಬಲ್ಲಿಂದು ಪಂತಿನ ಪಾತೆರದ ಪಿರೌಡು ಬದುಕುಗು ಪಂತಿನ ಶಿಸ್ತು ಉಪ್ಪಿರೆಯಾವು. ಅವ್ವತ್ತಂದೆ ಅಗಲ್ನ ಮನಸ್ಸದ ಪೋಡಿಗೆ ಉಪ್ಪಿರೆಯಾವು. ಆ ಅನುಭವದ ಆಧಾರಡು ಪಂತಿನ ಪಾತೆರ ಅದು ಪೆರೆಯಾವು. ಅಂಚಾದು ಹಿರಿಯಕಲ್ನ ಪಾತೆರ ಕಡತ್ ನಡಪೆರೆ ಬಲ್ಲಿಂದು ಪನೊಂದು ಇನಿತ ಎಗ್ಗೆ ಮುಗಿಪುಗ ಸೊಲ್ಮೆಲು ಬಂದುಲೆ.